ಹಾಯ್ ಮಾತೆರೆಗ್ಲ ನಮಸ್ಕಾರ. ಯಾನ್ Srikanya Devadiga. Welcome back to my YouTube channel. ಇನಿ ಒಂಜಿ ಪೊಸತ್ ವ್ಲಾಗ್ ದೊಟ್ಟಿಗೆ ಬರೊಂದುಲ್ಲೆ. ದಾದ ಪಂಡ ಇನಿಯ ನಮ್ಮ ಕುಕ್ಕುದ ಉಪ್ಪಾಡು ಮಲ್ಪೆರಿಗೆ ಪಂಡ ಎಂಕಲ್ನ ಎದುರುದಿಲ್ಲ ಒಂಜಿ ಮರ ಉಂಡು. ಅಲ್ಪ ವಡ್ಡು ವರ್ಷದ ಬೊಕ್ಕ ಆಪಿನಿ ಅಂಚ ಕುಕ್ಕು ಮಾತ ಬೂರ್ದು ನೀ ಸತಿ ಅಂಚ ಇಟ್ಟು ಉಪ್ಪಾಡು ಮಲ್ಪುಗ ಬಂದು ಪಿದರ್ದ ತೂಕ ಅಮ್ಮ ದಾದ ಮಲ್ತೊಂದುಲ್ಲೆರ್ ಬಂದ್ ಅಮ್ಮ ಉಪ್ಪಾಡು ಮಲ್ಪೆರೆ ಪಿದರ್ದೇರು. ಈತ್ ಕುಕ್ಕು ತಿಕ್ಕುದು ಎಂಕ್ಲೆಗ್ ಅಂಚ ಇತ್ತ ಉಪ್ಪಾಡು ಮಲ್ಪುಗ ಬಂದು ತೂಲೆ then ಅಮ್ಮ ಹಾಯ್ ಮಲ್ಪಲೆ. ಹಾಯ್, ಇನಿ ಒಂಚೂರು ಉಪ್ಪಾಡು ಮನ್ಪುಗ ಅಂದ್ ನಮಕ್ ಒಂಜಿ ಈತ್ ಕುಕ್ಕು ತಿಕ್ಕುದುಂಡು. ಒಂಚೂರು ಸ್ಪೆಷಲ್ ಆದ್ ನೀವು ಕುಕ್ಕುದ ಉಪ್ಪಾಡು ಮನ್ಪುಗ ಬಂದು ಬಿದಾಡ್ತ. ಫಸ್ಟ್ ಟ್ರೈ ಅತೆ? ಫಸ್ಟ್ ಟ್ರೈಯಾ? ಫಸ್ಟ್ ಜಿ ಸೆಕೆಂಡ್. ಸೆಕೆಂಡ್. ಫಸ್ಟ್ ಮಂದುಂಡು. ದುಂಬರ ಮಲ್ದಾರತೆ. ಎಡ್ಡಾಂಗ ಪಂಡಲ್ ಮಗಲು ಜಸ್ಟ್ ಟ್ರೈ ಮನ್ಪುಗ ಬಂದು. ಇದು ಖಾಲಿ ಒಂಜಿ ವಾರಗವೆ ಎನ್ನಂಚಿತ್ತಿನಕ್ಲೆ ಮಾತ ಖಾಲಿ ಒಂಜೇ ವಾರ ಉಪ್ಪಾಡು. ನಮ್ಮ ತಂದೆಲ್ಲ ಶೋಕ್ ಕುಕ್ಕುನು ಶೋಕ್ ಮಂತ್ ಹೊಚ್ಚೋಡು ದಾಯೆ ಪಂಡ ಒಂದು ಫುಲ್ ಡ್ರೈ ಆದುಪ್ಪುಡು. ಎಟ್ಟು ನೀರ್ದ ಪಸ ಉಪ್ಪೆರೆ ಬಲ್ಲಿ, ಪಸ ಇತ್ತಿಂದ ಅವು ಬೇಗ ಹಾಳಾಗ್ತು ಬಂದು. ಐಕ್ ನಮ್ಮ ಶೋಕ್ ಮಂತ್ ಕ್ಲೀನ್ ಮಂತ್ ಹೊಚ್ಚಿದ್ದಿತ್ತ ಬೊಕ್ಕ ಕಟ್ ಮಂತ್ ನಾನು ಶೋಕ್ ಮಂತ್ ನಮ್ಮ ಏತೆತ್ತ ಬೋಡು ಸೈಜ್ ಅವು ನಿಕ್ಲ ಉಂದು ಏತ್ ಬೋಡು ಅದು ಕಟ್ ಮಂತ್ ನಾನು ಇಂಚ ಪೊರ್ಲು ಹೊಚ್ಚೋಡು. ಬಾಕಿಲ್ ಚೂರು ಪಾಡಿಯ ಗೈಸ್, ದಾಯೆ ಪಂಡ ಒಂಚೂರು ದೊಂಬು ಹಾಕುಂಡು. ಅಂಚ ಬೊಕ ವಿಡಿಯೋ ಕ್ಲಾರಿಟಿ ಬರ್ಪುಜಿ, ಐಕೆನ್ ಬಾಕಿಲ್ ಪಾಡಿಯೆ. ಒಂದು ಇತ್ತ ಫುಲ್ಲು ಕ್ಲೀನ್ ಆಂಡ್ ಪೂರ ಹೊಚ್ಚಿದ್ ಕ್ಲೀನ್ ದೀದಾಂಡ್. ನಮ್ಮ ಇತ್ತ ನಮ್ಮ ಕಟ್ ಮಂತುಂಡ. ನೆಂಚಿನ ಎಲ್ಲೆಲ್ಲಿ ಕಟ್ ಮಲ್ಪೆರೆನಾ? ಒಂದು ಇತ್ತೆ ನಮ್ಮ ಕೇದಿ ಸೈಜ್ ಬೋಡು ಆತು. ಯಾನಂತ ಎಲ್ಲೆ ಕಟ್ ಮನ್ಪೆ ಮಲ್ಲ ಬಂದು ಕಟ್ ಇಟ್ಟು ಒಂದು ಉಂಟು ನಿಂದಕ್ಕೊಡು ಬಿತ್ತು ಪೂರ. ಅಮ್ಮ ಇತ್ತೆ ಉಪ್ಪಡಿಗೆ ಕಟ್ ಮಲ್ತೊಂದುಲ್ಲೆರ್. ಅಂಚ ಫುಲ್ ರೆಡಿ ಮಲ್ತೊಂದುಲ್ಲೆರ್. ನಮ್ಮ ಆತ್ನೇಟ ಎಂಕಲ್ಲ ಒಂಜಿ ಬ್ರೋನ್ ಉಲ್ಲೆ, ಎಂಕಲ್ನ ಬೊಗ್ರೆ ಆಯ್ಡ ಪಾತೆರ್ಗ ದಾದ ಮಲ್ತೊಂದುಲ್ಲೆ ತೂಕ. ಇತ್ತೆ ಜೆತ್ತಿ ಪೋಡು, ಇತ್ತೆ ಪೋದೆ ಲಕ್ಕಾವೆ. ಬ್ರೋನು ದಾದ ಮಲ್ಪುನಿಯಾ? ಬಲೆ ಬಾ ಆಮುಂಡರೆ. ಆ ಕೋಪನ ಸೆಕೆಂಡ್ ಕೊರ್ಲೆ ಸೆಕೆಂಡ್. ಎಂಕಲ್ನ ಬ್ರೋನ್ ಸೆಕೆಂಡ್ ಕೊರ್ಪೆ. ಎಡ್ಡೆ ಬಾಲೆ, ಹೊರ ಕೊರ್ಪುಜಿ, ಹೊರ ಕೊರ್ಪಿ ಓಟಿಗ್ಯಾ. ಸೆಕೆಂಡ್ ಕೊರ್ಲೆ ಸೆಕೆಂಡ್. ಕುಚ್ಚಿ ಕುಲ್ಲೆ ಕುಲ್ಲೆ ಕುಲ್ಲೆ. ಸೆಕೆಂಡ್ ಕೊರ್ಲೆ ಸೆಕೆಂಡ್ ಸೆಕೆಂಡ್ ಕೊರ್ಲೆಯಾ. ಇತ್ತೆ ಚೂರು ನಿದ್ರೆ ಲಕ್ಕಿನಾತ್ರೆ ಅಂಚ ಮೂಡಿಜ್ಜಿ. ಎಂಕಲ್ಲ ಒಂಜಿ ನಾಯಿ ಇದು. ಎಂಕ್ ರಡ್ಡ್ ವರ್ಷ ಆಂಡಿ, ರಡ್ಡ್ ವರ್ಷ ಬತ್ತುಂಡು ನಾಯಿಗ್. ಎಂಕೊಂದು ಗಿಫ್ಟ್ ಕೊಡ್ತೀನಿ ಎನ್ನ ಎನ್ನ ಬರ್ಡೇಗ್. ಎನ್ನ ಅಮ್ಮ ಪಪ್ಪ ಮಾತ ಗಿಫ್ಟ್ ಕೊಡ್ತೀನಿ. ಬೆ ಕಾಸರಗೋಡುದೈ ಅತ್ತ, ಕಾಸರಗೋಡುದೈ ಅತ್ತೈ. ಅಲ್ತಿರ್ದ ಕಂದಿನತ ನಿನ್ನನ್. ಆ ಇಂಬೆಗ್ ಪುಚ್ಚೆ ಅಂತ ಉಂಡು ಆಪುಜಿ. ಇತ್ತೆ ಪುಚ್ಚೆ ಬತ್ತನ್ ಪಂಡ ಅಂದು ಮಲ್ಪೆ ಅಲ್ಲ. ಬ್ರೌನ್ ಪುಚ್ಚೆ ತಿನ್ನಲ್ಲ ಅಲ್ಲ? ಪುಚ್ಚೆ ಪಿಶ್ ಪಿಶ್ ಅಲ್ಲ, ಪುಚ್ಚೆ ತಿನ್ನಲ್ಲ. ಪುಚ್ಚೆ ಬತ್ತಿನ ಪಂಡ ಕಣ್ಣೇನ ಝೂಮ್ ಆಪುಂಡು ಅಲ್ಲ. ಪುಚ್ಚೆ ತಿನ್ನಲ್ಲ ಅಲ್ಲ? ಪುಚ್ಚೆ ಕೊರಡ, ಪುಚ್ಚೆ ಕೊರಡ ತಿಂಡ್ರೆ ಮಾತ. ಆ ಕುಲ್ಲು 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 ಸೆಕೆಂಡ್ ಕೊರು ಕುಲ್ಲು ಬ್ರೌನ್. ನಿಂಕಲ್ಲ ಮೋಕೆದ ನಾಯಿ. ಮಸ್ತ್ ಪಾಪದ ನಾಯಿ ಇಂಬೆ. ಒಂಚೂರು ಜೋರುಲ್ಲೆ, ಹೊರರ ಜೋರು, ಹೊರರ ಪಾಪ. ಅತ್ತ ಅತ್ತ ಬ್ರೋನಿ ಅತ್ತ ಅತ್ತ ಇರು, ಹೊರರ ಜೋರ ತೀರು. ಅಪ್ಪು ಕೋಪಿಷ್ಟೆ ಮಲ್ಲ. ವನಸಾದ್ ಎತ್ತಿನಿ ಲಕ್ಕೆ ಕೊರಂಬೆ. Second high five high five high five second second. Thank you. ಇತ್ತೆ ಸೆಕೆಂಡ್ ಕೊರಿರತಿ ಇದು ಐಗ್ ಯಾನ್ ಪಂಡಾಂಡ್. ಯಾನ್ ಕಾಲೇಜ್ ಇರ್ದು ಇಲ್ಲಾಗ ಬನ್ನಾಗ ಕಾತು ಒಂದಿಪ್ಪೆ ಏಪ ಬರ್ಪೆನ್. ಅಪಗ ಜೆತ್ತಿಪ್ಪುವೆ. ಬನ್ನಾಗ ಗೇಟ್ ಶಬ್ದಾನ ಕೋರನೆ ಲಕ್ಕುವೆ. ಖುಷಿ ಆಪುಂಡು ಐಕ್. ಅದೇ ಬ್ರೋನ್ ಬ್ರೋನ್ ಮುಲ್ತುಲೆಯಾ ತಮ್ಮ ದಾದ ಮಲ್ತೊಂದುಲ್ಲೆರ್ ತೂಕ. ಕುಕ್ಕು ತುಳೆ ಫ್ರೆಶ್ ಉಂಡು ಮರಾರ್ದು ದೆತ್ತಿನ ಕುಕ್ಕು. ಏಪಲ ಫ್ರೆಶ್ ಇಪ್ಪುಂಡು. ಮುಡಿ ಕುಕ್ಕುಲೆಕ ನೆತ್ತ ಉಪ್ಪಡ್ ಮಲ್ತ್ಂಡ ಲಾಯ್ಕ್ ಆಪುಂಡು. ಇತ್ ಕುಕ್ಕುಂಡು. ಯಾನ್ ಏಪಲ ಪನೊಂದಿಪ್ಪೆ ಅಮ್ಮಡ ಅಮ್ಮ ಉಪ್ಪಡ್ ಮನ್ಪುಲೆ ಉಪ್ಪಡ್ ಮನ್ಪುಲೆ ಅಂಚ ಕುಕ್ಕು ತಿಕ್ಕೊಂದಿಜ್ಜಾಂಡ್ ಎಂಕ್ಲೆಗ್. ಇತ್ತೆ ಕುಕ್ಕು ತಿಕ್ಕುಂಡು. ಇತ್ತೆ ಉಪ್ಪಡ್ಲ ರೆಡಿ ಆವೊಂದುಂಡು. ನಾವು ಏತ್ ಸಮಯ ಬರ್ಪುಂಡು ಪಂದ್ ಗೊತ್ತಿಜ್ಜಿ. ಎಂಕ್ ಉಪ್ಪಡ್ ಪಂಡ ಇಷ್ಟ, ಅಂಚನೆ ಅಕ್ಕಗ್ಲ ಉಪ್ಪಡ್ ಇಷ್ಟ. ಎಂಕುಲು ರಡ್ಡ್ ಜನ ಇತ್ತುಂಡ ಅವು ಬೇಗ ಖಾಲಿ ಆಪಿನಿ ಅತೆ. ಕಜ್ಪುದಲ ಕದಿಂಪು. ಅಲ್ಲ ಮಧುರು. ಒಂದು ಉಪ್ಪಡಲ ಕದಿಂಪು, ಕಜ್ಪುಲ ಕದಿಂಪು. ಉಪ್ಪಡ್ ತಿಂಡ ಸಪುರ ಆಪೇರಿ. ಉಪ್ಪಡ್ ತಿಂಡ. ತಿನ್ನೊಲಿಗೆ. ಜಾಸ್ತಿ. ತಿನ್ನೊಲಿಗೆ. ಹೀಟ್. ಅಂಚದ ಆಪುಜಿ. ಆರ್ ಏಪಲ ಫ್ರೀ ಇಪ್ಪುಜೆರ್. ಇನಿ ಸಂಡೆ ಅತೆ, ಅಂಚ ಸಂಡೆ ಫ್ರೀ ಇಪ್ಪುನಗ ದಾದಂಡಲ ಒಂಜಿ ಐಟಮ್ ಮಲ್ಪುನು. ಫೈನಲಿ ಕಟ್ ಮಂತದಾಂಡ್. ನಾನು ನೆಕ್ ಉಪ್ಪು ಪಾಡ್ದು ಫುಲ್ಲು ಮೊರಪಾವಡು. ಈ ರಡ್ಡು ಮುಸ್ಲಿದಾತ್ ಪಾಡೋಡು ಉಪ್ಪು. ಇಂಚ ಪಾಡ್ದು, ಇಂಚ ಪಾಡು ಪಾಡ್ದು ಕೈ ಟಚ್ ಮಲ್ಪೊಡ್ಚಿ, ಜಸ್ಟ್ ಇಂಚ ಪಾಡಿ ಒಂಚೂರು ಪಾಡಿ. ಫುಲ್ಲು ತಿಕ್ಕ ಡಬ್ಬೆಡ್ ಪಾಡ್ದು ನಮಕ್ ಏತ್ ದಿನ ನಮ್ಮ ಏಪ ಐಕ್ ಮಸಾಲ ಕಡೆದು ಪಾಡುವ ಅಪಗ ಅವ ಪಾಡ್ತಾನ್ ಪಂಡ ಟೈಮ್ ಇಜ್ಜಿಂಡ ಒಂಜಿ 3-4 ಅವರ್ಸ್ ಬುಡ್ದು ಮಸಾಲ ಪಾಡ್ನಲ ಆತ್. ಇಜ್ಜಿಂಡ ಕೆಲವೆರೆ 2 ದಿನ 3 ದಿನ ಅಂಚ ದೀಪಿ. ಇತ್ತೆ ನಮ್ಮ ಐತೆ ಗಂಟೆ ದೀಪುನು? ನಮ್ಮ ಅಂಚ 3 ಅವರ್ಸ್ ದೀದು ಬುಡ್ಕ. ಹಾಂ, ಸರಿ. ನೆಕ್ಸ್ಟ್ ನನ್ನ ದಾದ ಮಲ್ಪೆರೆ? ನೆಕ್ಸ್ಟ್ ಐಕ್ ಮಸಾಲ ತೂಪವ ಎಂಚಿನ ಪೂರ ಪಾಡೋಡು ಬಂದು. ದುದಯ ಬೆಚ್ಚ ನೀರು. ಅವು ನಮ್ಮ ಚೌಲಿಡು ಕಡೆರ ಬಲ್ಲಿ ಉಪ್ಪಾಡು ಬದರ್ನ ಚೌಲಿ 3 ಸತ ಹಾಳಾಪ. ಐಕ್ ನಮ್ಮ ಉಪ್ಪು ಪಾಡ್ದು ನೀರು ಸರಿ ಒದ್ದೆವು. ಒದ್ದೆ ಅದು ಆ ಚೌಲಿ ಅದು ಬೊಕ್ಕ ಕಡೆ ಎಂಡಾಂಡ್ ಅತ್ತಡ ಅವು ಕೊದ್ದಿದ್ದು ಚೌಲಿ ಅವಡು ಮಸಾಲೆ ಕಡೆ ಈತ ಕೊದ್ದಿಂಟೆ ನನ್ನ ಬಂದ ಅನ್ಪಕ ವಾರಪ್ಪ. ನಮ್ಮ ಮಸಾಲ ಕಡೆಕ ಮಸಾಲೆ ಇದಾದ ಪೂರ ಬೋಡ್ಕೊಂಡ ನಮ್ಮ ಯಾನಿತ ಇರುವ ಬ್ಯಾಡಗ್ ಮೆಣಸಿದೆ ತಂದೆ 15 ಊರ್ದ ಮುಂಚಿದೆ ಪಂಡ ಒಂದು ಖಾರಕ್ ಒಂದು ಮಸಾಲ ಒಂಚೂರು ಜಾಸ್ತಿ ಆರೆ ಮತ್ತೆ ಟೋಟಲ್ 35 ಮುಂಚಿದೆ ತೊಂದೆ. ಬೊಕ್ಕ 4 ಟೇಬಲ್ ಸ್ಪೂನ್ ದಾಸೆಮಿದೆ ತೊಂದೆ, 1 ಟೇಬಲ್ ಸ್ಪೂನು ಜೀರಿಗೆ, ಬೊಕ್ಕ ಅರ್ಧ ಟೇಬಲ್ ಸ್ಪೂನು ಮೆಂತ್ಯದೆ ತೊಂದೆ, 1 ಟೇಬಲ್ ಸ್ಪೂನು ಮಂಜಲು, ಬೊಕ್ಕ ಒಂದು 5 ಎಸಲು ಬೆಳ್ಳುಳ್ಳಿ ತಂದೆ. ನೀವು ಪೂರ ಪಾಡ್ದು ನಮ್ಮ ಗ್ರೈಂಡ್ ಮಾಡ್ಬೋದ. ಓಕೆ, ಒಂದಿತ್ತ ನಮ್ಮ ನೈಸ್ ಪೊಡಿ ಮಾಡ್ಬೋದ. ಬೊಕ್ಕ ನೆಕ್ ನಮ್ಮ ಎಕಡೆ ಉಪ್ಪು ನೀರು ಬಂದತೆ ಅವೇನು ಒಂಚೂರು ಪಾಡ್ದು ಗ್ರೈಂಡ್ ಮಾಡಿ. ಪಂಡ ಬೆಚ್ಚ ನೀರು ದಯ ಪಂಡ ಉಪ್ಪಡು ಹಾಳೆರ ಬಲ್ಲಿ ಬಂದು ಬೆಚ್ಚ ನೀರಿಗೆ ಉಪ್ಪು ಪಾಡ್ದು ನಮ್ಮ ಅಂದ್ ಮನ್ಪುನು. ಫೈನಲಿ ಇದು ಪೇಸ್ಟ್ ಯಾವ ನಮ್ಮ ಈ ಕಡೆ ಉಪ್ಪು ನೀರು ಪಾಡ್ದ ಕುಕ್ಕುಗು. ಫೈನಲಿ ನಮ್ಮ ಮಸಾಲ ರೆಡಿ ಆಯ್ತು. ಒಂದು ಇತ್ತೆ ಒಂದು 5 ಅವರ್ಸ್ ಆಂಡ್ ಉಪ್ಪುಡು ನೆನೆತಿದ್ದು. ನಮ್ಮ ಇನ್ನು ಮಸಾಲ ಪಾಡ್ದು ಬಾಯಿಡ್ ಮಾತ ನೀರು ಬರೋದುಂಡತೆ. ಇದೊಂದು ಪಿದಾಯಿ ತಕ್ಕೊಡು. ಫುಲ್ಲು ಮಿಕ್ಸ್ ಮಾಡ್ಕೊಡು. ನಮ್ಮ ಕೈ ಪಾಡ್ರ ಬಲ್ಲಿ ಅದನ್ನು ಸೌಂಡ್ ಬತ್ತದು. ಫುಲ್ಲು ತಿರ್ಗಾವಡು. ಒಂಚೂರು ಗಸಿ ಗಸಿ ದಪ್ಪ ದಪ್ಪುಂಡು. ಒಂಚೂರು ನೀರು ಬೋಡಿತ್ತಂದ ಆಯ್ಕೆ. ಯಾಕಂದ್ರೆ ನಮ್ಮ ಉಪ್ಪು ನೀರು ಮಂದಿರ್ತದೆ. ಆಮೇಲೆ ಚೂರು ಪಾಡ್ದು ನೆಕ್ ಮೈ ತಿಂದಾಂಡು. ಮಿಕ್ಸ್ ಮಾಡ್ಬೋದು. ದಾಯೆಪಂಡ ಮಸ್ತ್ ದಪ್ಪಾಂಡು. ಇಂಕಲ್ನ ಬ್ರೌನ್ ತೋಜೊಂದಿಲ್ಲ ಆಮೆಟ್ ಕುಲ್ದೆ ಪಾಪ ಮನಿ ಪಂದೆ ಕಲ್ಕೊಂಜಿತ್ತೆ ಇದೇಡು. ದಾದನ ಗೊತ್ತು, ದಾದನ ಮನ್ಪು ಇರೋದುಂಡು. ದಾದಾ ತಿಂದ್ರೆ ಮನ್ಪು ಬಂದಿನಿ. ಬ್ರೌನ್ ತಿಂಡ್ರತ್ತಿ. ಉಪ್ಪಾಡು ಮಗ, ಉಪ್ಪಾಡು ಉಪ್ಪಾಡವೇ ಅಲ್ಲೇ ನಾಳೆ ಪಿದೇಡು ಉಪ್ಪಾಡು ಉಪ್ಪಾಡು. ಇದೆ ಬೋಡೆ ಬೋಡೆ ನಲ್ಲೆ ಬೋಡೆ ಬೋಡೆ. ಫೈನಲಿ ಆಂಡ್ ಈತ ಫುಲ್ ಮಿಕ್ಸ್ ಮಂತೊಂದುಲ್ಲ. ಬೊಕ ಒಂಜಿ ಶೋಕದ ಒಂಜಿ ಒಗ್ಗರಣೆ ಕೊರ್ನಾಂಡ್. ಒಗ್ಗರಣೆಗ್ ದಾದ ಪೂರ ಪಂಡ, ನೇತೆ ಮುಲ್ಪ ಒಂಜಿ ಪತ್ತೆ ಎಸಲಿ ಬೆಳ್ಳುಳ್ಳಿ ಉಂಡು, ಐನ್ ಸೋಕುಡು ಕಟ್ ಮಂತಿತ್ತೆ. ಬೊಕ 1 ಟೇಬಲ್ ಸ್ಪೂನ್ ಸಾಸಿಮಿ, ಬೊಕ ಒಂಜಿ ನಾಲ್ ಎಸಲ್ ಒಂದು ಕರಿಬೇವು ಸೊಪ್ಪುಂಡು, ಬೊಕ ಎಣ್ಣೆ. ಶೋಕ್ ಪಾಡ್ದು ಒಂಜಿ ಒಗ್ಗರಣೆ ಪಾಡ್ನಾಂಡ್. ಅಪ್ಪಗ ಇನ್ನು ಪದ್ಯ ಬನ್ಲಿಗೆ. She she she. ಪದ್ಯ ಬನ್ಲಿ ಆರೆ. ನಮ್ಮ ಒಂಜಿ ಸಿಂಗರ್ ಪದ್ಯ ಬನ ಒಂದು ಪೆರಿಯಪ್ಪ ತುಂಡಲ ಅಂಚ ನೆಟ್ಟೊಂಜಿ ಪದ್ಯ ಬನ್ಲಿ, ಏನೊಂಜಿ ರಿಕ್ವೆಸ್ಟ್ ಮಲ್ತೊಂದುಲ್ಲೆ ಓಪನ್ ಪರ್. ಬಾತ್ರೂಮ್ ಸಿಂಗರ್. ಆ ಬಾತ್ರೂಮ್ ಸಿಂಗ್ ಮಲ್ಪುನ್ಗೆ. ಇತ್ತ ಬಂಡಾರ ಮಾತೆಲ್ಲ ಕಲ್ಲಡ ಹಾಕಿದ ಗಿಡ ಹಾಕ್ಬೇರ ಅದ. ಯಬ್ಬ, ಇಜ್ಜಿ ಇಜ್ಜಿ ಇಜ್ಜಿ. ಎಂಕಲ್ನ ಯೂಟ್ಯೂಬ್ ಫ್ಯಾಮಿಲಿ ಅಂಚ ಮಲ್ಪುಜೇರ್ ಇರ್. ಪನ್ಲೆ ಪನ್ಲೆ. ಪನೊಂದುಲ್ಲೆ. ಮುಗಿಲ ಮಲ್ಲಿಗೆಯೋ, ಗಗನದ ತಾರೆಯೋ, ಮುಗಿಲ ಮಲ್ಲಿಗೆಯೋ, ಗಗನದ ತಾರೆಯೋ, ನಿನ್ನ ಸ್ನೇಹ ನಿನ್ನ ಪ್ರೇಮ ಕನಸಿನ ಸಿರಿಯೋ, ಓ ಕನಸಿನ ಸಿರಿಯೋ. ಅಡ ಅನ್ನಾರ ಫುಲ್ ಪನೋಡು. ಓಕೆ, ಟ್ರೈ ಮಲ್ಪು. ಅಮ್ಮನ ಸಾಂಗ್ ಎಂಚೆತ್ತನ್ ಪಂದ್ ತಿರ್ತೊಂಜಿ ಕಮೆಂಟ್ ಮಲ್ಪುಲೆ. ಅಲ ಉಪ್ಪಾಡ್ ತಿನ್ಪಿನ್ ಇಂಕು ಕೊರಂದೆ ತಿನ್ನಿ ಮಾರೆ. ಎಂಕಿಜ್ಜ ಪುಳಿಯಾ? ಉಂಡು, ಸೂಪರ್ ಆತು. ಶ್ರೀನ ಬಾಯಿಡಿತ ನೀರು ಬರೋನುಂಡು. ಇದು ಯಾನ್ಲ ತಿನ್ಪೆ, ಒಂಚೂರು ಪಡ್ತಾವಡ್ ಅದೇರಿಜ್ಜೆ. ಒಂಚೂರು ದಿಕ್ಕ ಒಂಜಿ ಒಂಜಿ ಒಗ್ಗರಣೆ ಮಾಡ್ದ. ಆ ಒಗ್ಗರಣೆ ಪಾಡ್ದು. ತೂಕತೆ ಒಗ್ಗರಣೆ ಪಾಡ್ದೊಂದು. ಹಾಂ ಸರಿ ಪೋಯ್. ಇಂಕಲ್ನ ಉಪ್ಪಾಡ ಮುಲ್ಪ ಜೈದು ಇತ್ತ ಕೊಂಚ ಒಗ್ಗರಣೆ ಕೊರ್ರೆಂಡು. ಪಾಡು ಮಾಡಿದ್ರೆ ಮೂರು ನಾಲ್ ಎಲ್ಲ ಕರಿಬೇವು ಸೊಪ್ಪುಂಡು. ಫುಲ್ ದೆತ್ತದು. ಇಂದು ಬೆಳ್ಳುಳ್ಳಿ ಇಂಚ ಕಟ್ ಮಂದೆ ತೂಲೆ. ಒಂಜಿ ಪತ್ತೆ ಹಸರು ಬೆಳ್ಳುಳ್ಳಿ ಉಂಡು ಐಟ್. ಅವೆನ್ ಸೋಕುಡು ಕಟ್ ಮಂತದೆ. ಕುಕ್ಕಿಂಗ್ ಆಯಿಲ್ ನಿಕ್ಲು ಯೂಸ್ ಮನ್ಪರ ಯೂಸ್ ಮನ್ಪುಲೆ. ಚೂರು ಕೊದ್ದಿರುಂಡ. ಎಣ್ಣೆ ಬೆಚ್ಚಾವಡು. ಎಣ್ಣೆ ಬೆಚ್ಚಾಯ್ದ ಬೊಕ್ಕ ಇತ್ತ ಟಿಪ್ಪ ಟಿಪ್ಪ ಸೌಂಡ್ ಬರ್ಪುಂಡು. ಲಕ್ಕಡೆ ಮಾತೇರ್ ಲಡ್ಡರ್ದು. ಹ್ಮ್. ಎಣ್ಣೆ ಬೆಚ್ಚ ಒಂದು ಬತ್ತಂದು ನಮ್ಮ ಈಗ ಬೆಳ್ಳುಳ್ಳಿ ಬಾಡ್ದ ಕಟ್ ಬಂದಿನ. ಬೆಳ್ಳುಳ್ಳಿ ಕಾಯಿ ಬಂದಾಗ ಸಾಸಿವೆ ಬಾಡ್ದ. ಕಟ್ಟುಣಿತ್ತೆ. ಸಾಸಿವೆ ಬಾಡ್ದ. ಅಲ್ಲ ಅಲ್ಲ, ಪುಡಾಣ್ ಪುಡಾಣ್. ಕರಿಬೇವು ಸೊಪ್ಪು ಆತ. ಅಲ್ಲ ಅಲ್ಲ. ರೆಡಿ ಆಂಡ್. ನಾನು ನಮ್ಮ ಕಂಟೈನರ್ಗೆ ಪಾಡ್ಗ ಭರಣಿ ಇತ್ತನ, ಭರಣಿಗೆ ಪಾಡ್ದು. ದೇಪಣ ಭರಣಿ ಇತ್ತನ ಮಸ್ತ್ ಎಡ್ಡೆ, ಗ್ಲಾಸ್ ಅದಲ್ಲ. ಬಟ್ ಎಂಡ ಚಳಿ ಇಜ್ಜಿ, ಯಾನಿತ್ತ ಪ್ಲಾಸ್ಟಿಕ್ ಡಬ್ಬಾಡ್ ಪಾಡೊಂದುಲ್ಲೆ. ಒರಣೆ ಮಾಡ್ರಪ್ಪ ಅಮ್ಮ. ನೋಡ್ದೆ ಕೋಪ ಹೋದಂಬೈದಲ್ಲಿ ಹೆಚ್ಚಿನ ಮೀನ ಗಸಿ ಅವು. ಒಂಚೂರು ಪಾಡ್ಲೆ, ಯಾನ್ ತಿಂತು ಜೊತೆ. ಜಾಸ್ತಿ ಇಲ್ಲ ಬೆಳ್ಳಿ ಅವು. ಯಾವ ಯಾವ. ಫೈನಲಿ ಇಂಗ್ಲ ಉಪ್ಪಡಾಂಡ್. ಇತ್ತ ಟೇಸ್ಟ್ ತಗೊಂಡು ಶ್ರೀ. ಇತ್ತೆ ಉಪ್ಪಡ್ ತಿನ್ಪೆ. ಜೊತೆ. ಸೂಪರ್ ಆತು. ಸೂಪರ್ ಆಂಡ. ನಮ್ಮ ಅಂಗಡಿ ಹಿಡ್ದು ಕನ್ಪುನಲ್ಲ ನೆಕ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು. ನಮ್ಮ ಇಲ್ಲಡ್ ಮನ್ಪುನ ಉಪ್ಪಾಡು ಭಾರಿ ಶೋಕುಂಡು. అయితే ನಕ್ಕ ತೂವೊಡು, ಸೂಪರ್ ಆತು. ಜಾಸ್ತಿ ತಿನ್ನೋಡ್ಚಿ, ಹೀಟ್. ಮಾತೆರೆಗ್ಲಾ ಜಾಸ್ತಿ ಉಪ್ಪಡ್ ತಿನ್ನೋಡ್ಚಿ. ಅಮ್ಮ ಪಲ್ನಕ ಹೀಟ್ ಆಪುಂಡೆ. ನಮಕ್ ಗಂಜಿಗ್ ಬೊಕ್ಕ ಉಪ್ಪು ಕೊಜ ಪಾಡ್ದುನ್ನಗ ನಮಕ್ ಉಪ್ಪಡ್ ಬೋಡು. ಸೈಡ್ ಒಂಜಿ ಎಡ್ಡೆ ಹಾಕೊಂಡು. ಅಂಚನೆ. ಎಂಚ ಆತಂದು ನಿಕ್ಲೆ ಒರ ತೂದು ಖುಷಿ ಆಂಡ ಅಂತದು ಪೂರೆಲ್ಲ ಕಮೆಂಟ್ಸ್ ಮಲ್ಪಲೆ. ಫೈನಲಿ ಉಪ್ಪಾಡ್ ತಿಂದಾಂಡ್, ಮಸ್ತ್ ಲಾಯ್ಕ್ ಇತ್ತುಂಡು. ನಿಕುಲ ಇಲ್ಲ ಟ್ರೈ ಮಲ್ಪಲೆ. ಇನ್ನಿತ್ತ ವ್ಲಾಗ್ ಮುಗಿಂಡು. ನಾನು ನೆಕ್ಸ್ಟ್ the vlog ತಿಗೆ ತಿಕ್ಕುವೆ. ಆತ್ನೆಟ ಶೇರ್, ಲೈಕ್, ಕಮೆಂಟ್ ಮತ ಮಲ್ಪಲೆ. ಅಂಚನೆ ಸಬ್ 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 ಸಪಕರೈ, ಸಾರಿ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಯ್. Okay, bye.